ಅವೇತೋ ಜೀವರಾಶಿಲೆಗೂ ಶಕ್ತಿಲ್ಲ ಚೈತನ್ಯ ಬರ್ಪೆರಿಗೆ ಪಂಚಿನ ಚೈತನ್ಯದಾಯಕ ಸೂರ್ಯದೇವರೆಗೂ ತುಂಬಾ ಕೈ ಮುಗಿಯೊಂಡೆ ದುಂಬುದ ಕಾಲಡು ಪರಶುರಾಮ ದೇವರು ಭೂಮಿಡು ಉತ್ತಿನಂಚಿನ ದುಷ್ಟ ಕ್ಷತ್ರಿಯರನ್ನ ತರೆಗಂಟೆರ ಗಾತ್ರ 25 ಸರ್ತಿ ಈ ಭೂಮಿಗೂ ಸುತ್ತಮುತ್ತಲಿಗೆ ಕಡೆದ ಕಾಲಡು ಮಾತಾ ದುಷ್ಟ ಕ್ಷತ್ರಿಯರನ್ನ ತರೆ ಕಡಿತ ಬುದ್ಧ ತನ್ನ ಕೈಟಿಂಚಿನ ಕುಡರಿಡು ಪಟ್ಟೋರಿ ಕಡಲಗ ದಕ್ಕೆರಿಗೆ ಆ ಪೊತ್ತುಡು ಕುಡರಿ ಮೂರ್ನಂಚಿನ ಜಾಗಟ್ಟು ನೀರು ಹೋತು ಮಣ್ಣು ಉಂಡಾಂಡು ಆ ಮಣ್ಣೆ ಇನಿ ತುಳುನಾಡು ಎಂದು ನಮ್ಮ ಉಗರಂತಲ್ಲ ಅಂಚಿನ ಪುಣ್ಯ ಮಣ್ಣು ಈ ತುಳುನಾಡಿಡುವರಿ ಜನ್ಮಗೂ ಬರಡು ಉಂದಾಂಡ ಅಯ್ಯೇ ಪೂರ್ವ ಜನ್ಮಡು ಮಾಡ್ತೀನಂಚಿನ ಎಡ್ಡೆ ಬೇಡಕ ಫಲಪ್ರಾಪ್ತಿ ಆದು ಈ ಕಾಲಡು ನರಮಾಣಿ ಆತು ಪುಟ್ಟು ಎಂದು ತೆರಿನಗಲು ಪಂಡಿನಂಚಿನ ಪಾತೆರ ಆತು ಮಾತ್ರ ಆತು ಪುಣ್ಯ ವಿಶೇಷ ಮಣ್ಣಾಯಿನಂಚಿನ ಈ ತುಳುನಾಡು ಸರ್ಪ ನಡೆ ನಾಗ ಜಡೆ ಇಂಚ ಅವೇತೋ ರೀತಿದ ಪುಗರ್ಪೆದನು ಪುಗರಂತುಳ್ಳರು ಈತ ದಿನಟ್ಟು ತುಳುನಾಡು ವಿಶೇಷವಾಯಿನಂಚಿನ ಬೈರಂಗಳ ಊಡು ಮುಲ್ಪದ ಅರಸು ವಿಜಯವರ್ಮೆ ಯಾನು ಆಳ್ವಿಕೆ ಮಲ್ತು ಅಂತುಲ್ಲೆ ಅವೇತೋ ಕಾಲಡು ಎನ್ನ ಹಿರಿಯಕ್ಕಳು ಎಂದು ಕೊರ್ನಂಚಿನ ಈ ಮುತ್ತುದ ಕಿರೀಟ ಕೈಟು ಭಕ್ತರಂಚಿನ ಪಟ್ಟದ ಕತ್ತಿ ಒಂದು ಎನ್ನ ಹೊರಗೊಂದು ಯಾನೇ ನಿನ್ನ ಎತ್ತು ಒಂದು ಎನ್ನ ಪ್ರಜೆಕ್ಲಿನ ಜವಾಬ್ದಾರಿತ ಪುದೆ ಬಂದದ್ದು ಎನ್ನಿದು ಆಳ್ವಿಕೆ ಮಾಡ್ಕೊಂಡು ಬರ್ತಿನಾಯಿ ಅವೇತೋ ಕಾಲಡು ಸತ್ಯ ಧರ್ಮಡು ಆಳ್ವಿಕೆ ಮಾಡ್ಕೊಂಡು ಬರ್ತಿನಾಯಿ ಯಾನು ಕಾಲ ಕಾಲವು ಬಸ್ಸ ಬರ್ಕೊಂಡು ಬೊಳೆ ಹಾಕೊಂಡು ಸೊಳೆ ಹಾಕೊಂಡು ಒಂಜಿ ರೀತಿ ಕುಂದು ಬರತ್ತೆ ಮುಪ್ಪ ಇಚ್ಚಿ ಅಂಚಾನು ಎನ್ನಕ್ಕಲೆಗು ಒಕ್ಕಿಲು ಸಕ್ಕಳು ತಗಲೆಗು ಒವ್ವೆ ಒಂಜಿ ರೀತಿದ ತೊಂದರೆ ಹಾಕೊಂಡಾಂಡ ಈ ಮಿತ್ತ ಚಾವಡಿಗೆ ಬರ್ತದ್ದು ದೂರ ಕೊರಳೆಯಿಂದ ಏನು ಪಂಡ ನಾಯಿ ಈ ದಿನೊಟ್ಟು ಈ ಓಲಗ ಚಾವಡಿಗೆ ಪ್ರವೇಶ ಮಾಡ್ತಿನ ಯಾನು ಯಾರೋ ಏನನ್ನು ತುಯರಂದು ಕಾದೊಂದುಳ್ಳರಂದು ಪಣ್ಣೊಂದುಳ್ಳರು ಬಂದು ಉಳ್ಳರಿ ಅಂದು ಸ್ವಾಮಿ ಕೈ ಹೋಗಿ ಅಂದು ಪಂಡೊಂತುಲ್ಲರೆ ಅಂದು ಸ್ವಾಮಿ ಇರೇನು ತುಯ್ಯಾರಂತೆ ಬಾರು ಬತ್ತೆ ಎಂಕ್ಲೆ ಅತ್ತಿ ಗದ ಪಂಡ ಕಾಂಟನ ಕಾಪುಟುಗುಲ್ಲರೆ ಕಾಪುಡು ಎಂಕ್ಲೆ ಕಾತು ನೀರುಕುಂಡಲೆ ಎಂಕ್ಲೆ ಕಾತು ನೀರುಕುಂಡಲೆ ದಿನೇಟಂ ದಿಕ್ಕೆಂಡು ಮಾತಲ್ಲ ಕಾತನಾಯೇ ಯಾನು ಅಂದು ಸ್ವಾಮಿ ಈರು ಪಂಡರತ್ತೆ ತಾನೆ ನಿನ್ನ ರಾಜ್ಯಟು ದಾನ ತೊಂದರೆ ಇಜ್ಜಿ ಪೂರ ಜನಕ್ಕುಲ್ಲ ತಿಂದಿದ್ದು ಬೆನ್ಲೆ ಎಂದು ಅಂದಂದು ಮೂಳು ಇತ್ತನಗಳು ಮಾತೆಲ್ಲ ತಿಂದುತ್ತೇ ಬೆನ್ನೋಡು ಬೆಂದುತ್ತೇ ತಿನ್ನೋಡು ಸ್ವಾಮಿ ಇಲ್ಲಿ ಬಂದಲೆ ಕಗಮಂತ ಸ್ವಾಮಿ ಕೈಟ್ ಮೊಸರಾಂಡ ಬಾಯಿಟ್ ಕೆಸರ ಪುಣಿಗೆ ರಾಧವಾದ್ರೆ ಅವೇ ಕೈಟ್ ಅವಂಚತ್ತು ಕೈ ಕೆಸರಾದರೆ ಬಾಯಿ ಅವೇ ಸ್ವಾಮಿ ಏ ರಾಯಿನಾಯ್ ಗೊತ್ತಾದ್ಮೇಲೆ ಸಾದಿಟೊಂಜಿ ಗಾಡಿ ಎರಡು ಮೂಜಿ ಗಾಡಿಲು ದಯಮಾಡ್ತಾ ಇನ್ನೊಂದು ಚೂರು ಸೈಡ್ ಬರ್ತದೆ ಸಾದಿ ಬಲ್ತು ಕೊರಡು ವಿನಮ್ರ ವಿನಂತಿ ಅಂದು ಸ್ವಾಮಿ ಇರು ಪಂಡಲ ಕಣೆ ಇರು ಕೊರ್ನಂಚಿನ ಪಣಿತ ಆತ ಜಾಗೇನ ಪೂರ ಎಂಕ್ಲೆಗೆ ಕೊರಿಯರತ್ತ ಅಂದು ಕೃಷಿ ಮಾಡ್ತಂದು ಕೊಡು ಅಂದು ಕಿರ್ಚಿ ಮಲ್ಪಲೆ ಎಂದು ಬಂಡರಿ ಕೃಷಿ ಮಲ್ಪಲೆ ಬಂಡೆ ಅವೇ ಸ್ವಾಮಿ ಅವೇ ಐನೇ ಎಂಕ್ಲೆ ಮಾಂತ ಸ್ವಾಮಿ ಎಂತ ಸ್ವಾಮಿ ಎಂಕ್ಲೆ ಮಾನ್ಕೊಂಡೆ ಬಂದೆ ಏನೋ ಬೇಕಾರು ಬಿಚ್ಚಿದ್ದು ಪಗೇರು ಪೂರ ಪುಡೇರಿಯ ಸ್ವಾಮಿ ಕೊರ್ನ ಜಾಗೇಡೆ ಬುಡೇರ್ನ ಕಂಡ ಕೃಷಿ ಮಾಡ್ತಾರ ಮನ್ನಡೆ ಬುಡೇರಿಯ ಸ್ವಾಮಿ ಪಗೇಲು ಮಾತ್ರ ಯಾರಂದೆ ಕತ್ತಲಿಗೆ ಬುಡೇಸಿರೊಟ್ಟಿಗೆಲ್ಲ ಜಾಗ ರಾತ್ರಿ ಪಗಲು ಬೆಂದರು ಬೇಕಾದ್ರೆ ಬಿಚ್ಚದ್ದು ಬೆಂದ ಸ್ವಾಮಿ ಎಟ್ಟೆಟ್ಟಂದ್ರೆ ಅದನ್ನ ಪ್ರತಿಫಲ ಬರುವ ಅನ್ನೋದು ಸ್ವಾಮಿ ಆಜಿ ಮುಂದೆ ತಿಂಕೊಂಡು ಗೊತ್ತಾಡು ಸ್ವಾಮಿ
ಈ ಬೆಂದ ಬರೋಡೆ ಅಂತ ಸ್ವಾಮಿ ಅದು ಮುಂಚೆ ತಿಂಗಳು ಗೊತ್ತಾడు ಸುರೂಕ ಮಾಂತ ಸ್ವಾಮಿ ಇರು ಪಂಡರತ ಕೆರಂಗಿ ಎಡ್ಡೆ ಅಂದ್ರೆ ಅಂಚ ಇರ್ನ ಕೆರಂಗಿನೇ ಮಾಡ್ತಾ ಸರ್ ತಾನೇ ಅದು ಇರು ಪಂಡರತ ಕೆರಂಗಿ ತಿಂದ್ರೆ ಎಡ್ಡೆ ಅಂದ್ರೆ ಕೆರಂಗು ಆರೋಗ್ಯ ಎಡ್ಡೆ ಅಂದ್ರೆ ಜಾಸ್ತಿ ತಿನ್ನೋಡ್ಸಿ ಅಂಚ ಇರ್ನ ಕೆರಂಗಿನೇ ಮಾಡ್ತೀನಿ ಸರ್ ಪಂಡ ಎಡ್ಡೆ ಅಂದ್ರೆ ಸ್ವಾಮಿ ಕೆರಂಗಿ ಭಾರಿ ಲಾಯ್ಕಿದ ಕೆರಂಗಿ ಸ್ವಾಮಿ ಅಂಡದಾಯ್ತು ಅನ್ನ ಸ್ವಾಮಿ ನಾನೆಂಡು ಎಂಕ್ಳಿಗೆ ತಿನ್ಪುನ ಯೋಗನೇ ಇಜ್ಜಿ ಹೌದಾನೆಯ ಇಳಿಕ್ಕಲಿ ಪೆರ್ಕುಡಕ್ಕೆ ಎಂಕ್ಲು ತೂ ಒಂದಿತ್ತರವೇ ಬತ್ತರು ಸ್ವಾಮಿ ಬಿದ್ದು ದೈ ಎಡ್ಡೆ ನಾಡು ತಿರ್ಕುದು ನಗಕ್ಕಂಡು ಇಜ್ಜಿ ದಾನಂಡಿಯ ಸ್ವಾಮಿ ಎಡ್ಡೇನೆ ಕೃಷಿ ಮತ್ತೆ ಕೃಷಿ ಮಂತ ಸ್ವಾಮಿ ಕೆರೆಂಗನು ತುಂಬುಂಡು ಸ್ವಾಮಿ ಪೆರ್ಕುಡ ತುಂಬುಂಡು ಬೆರಗುಡದಿಂದ ಅಂದು ಸ್ವಾಮಿ ನಾವು ಬೇಜಾರ ಅಲ್ಪ ಆಯ್ತೆ ಸ್ವಾಮಿ ಅನ್ನದಾಯ್ತ ನಾಯಿ ಅಂಚಿಗೆ ಮನೆ ಹಿಡ್ದು ಹೋಗಿದ್ದು ಎಂಚಿದು ಗೊತ್ತೇ ಆಯ್ಜಿ ಕೋಡು ಸ್ವಾಮಿ ಸನ್ನಿ ನೀರಿನಿಂದ ಬಂಡ ಬುಕ್ಕಂಜಿ ಶ್ರೀಮಂತ ಸ್ವಾಮಿ ಮಂತ ಸೌತೆ ಮಂತದ್ದು ಸೈತೇ ಪೋಯ ಸ್ವಾಮಿ ಹೌದಾ ಅವಳ ಇಂಚನೆ ಸ್ವಾಮಿ ಉಡುಪುಜ ಈ ಪ್ರಾಣಿಗಳು ಊರ ಬರ್ರ ಸುರುವಂತ ಸ್ವಾಮಿ ಓಹೋ ಕೃಷಿನ ಹಾಳು ಸ್ವಾಮಿ ಭಾರಿ ಮಲ್ಲೆಡು ಮಂತ ಸ್ವಾಮಿ ಅನ್ನ ದಾನ ಮಾಡ್ಕೊಣೆ ಈ ರಡ್ಡು ಬೀಲ ತಗೊಂಡ ತಾವು ಬರ್ತದೆ ಸುರುಕು ಬರ್ತನೆ ರಡ್ಡು ಬೀಲದ ರಡ್ಡು ಬೀಲದ ಎದ್ದೊಂಜಿ ಬೀಲ ವಿರಾಟೊಂಜಿ ಬೀಲ ಸರಿ ತೂತಾನ ಸರಿ ತುಯ್ಯ ಸ್ವಾಮಿ ಈ ತೀತು ಮಲ್ಲ ಚೇವುತ್ತಾರೆ ತಂಚಿ ನುಕ್ಕೆ ಬೀವ್ರು ಅವ್ರು ರಡ್ಡು ಬೀಲ ಅಕ್ಕಿಯ ಅವು ಆನೆ ಅದು ಅವೇ ಸ್ವಾಮಿ ಅವೇ ಬರ್ತದೆ ದುಂಬುದವು ಸೊಂಟಿ ದುಂಬದ ಸೊಂಡಿಲ್ಲ ಅಂದು ಏನು ಪಂಡಿಜಾವು ವಿರೋಧ ಸೊಂಡಿಲ್ಲ ನೀನು ತಾಯಿನೆಟ್ಟೆ ಅಂತ ಎದುರ್ತಾವು ಸೊಂಡಿಲು ಬಿರವುತಾವು ಬೀಲ ಬಿರವುತಾವು ಬೀಲ ಐನು ಪತ್ತೋಡು ಒಂದು ಅವಸ್ಥೆ ಮಂತ ಸ್ವಾಮಿ ಹತ್ಯರದಿಯರ ಭಾರಿ ಮಲ್ಲ ಗುಂಡಿದತ್ತ ಸ್ವಾಮಿ ಭಾರಿ ಮಲ್ಲ ಗುಂಡಿದತ್ತ ಐಕ್ಕೆ ಇತ್ತನ ಬಜಕುರೆ ಪುರ ಪಾರ್ತು ಮೇಲಿಟ್ಟು ಮುಚ್ಚ ಇನಿ ಪತ್ತೋಡೆ ಆನೆ ಯೋಜನೆ ಆನೆ ಈ ಸರ್ತಿ ಪತ್ತು ನೆಂದೆ ತಾನೆ ಸ್ವಾಮಿ ಮನತ್ತಾನಿ ಸುನಗ ಮೇಲ ಅಜ್ಜಿಚ್ಚು ಆನೆನ ಬತ್ತಡೊಂದು ಯೋಜನೆ ಆನೆನ ಬತ್ತಡೊಂದು ಯೋಜನೆ ಮಂತ ನೀನು ಅಜ್ಜಿಗೆ ತಾನೆ ಅಂದ್ಯಾ ಅಜ್ಜಿನ ಆಡೋ ಸುನಗ ಅಜ್ಜಿಗುಂಡಿಡ್ತಾರೆ ಅಜ್ಜಿಗುಂಡಿಡು ಅಂತ ಸ್ವಾಮಿ ಈಗ ಒಳ ಕತ್ತರಿ ನಿಗ್ಲ ಯೋಜನೆ ಕತ್ತಂಡು ಯೋಜನೆ ಕತ್ತದ ಅವಾಗ ಗುಂಡಿ ತಾಡಿಗೆ ಅಜ್ಜಿನ ಗೋರೆ ಬುಡ್ವಾರ ನಿಗ್ಲಿ ಆರವ್ಯ ಪೋಪೆರಿಂದ ಏನೇ ಗೊತ್ತು ಬಹುಶಃ ಇಂಚ ಉಂಡು ಅಜ್ಜಿ ಹೋಗಡೊಂದು ಯೋಚನೆ ಮಾಡ್ತಾರಡು ಅಂಚೆ ಎಂಕ್ಲಿ ಯೋಚನೆ ಮಾಡ್ಕೋಣ ಸ್ವಾಮಿ ನಾಳ ಮಂತ್ರಿ ಸ್ವಾಮಿ 10 ಜನ ಲೆಪ್ಪಯ ಅಜ್ಜಿ ಗುಂಡಿಗೆ ಬರಿಯಾರೆ ಅಜ್ಜಿ ಗುಂಡಿಗೆ ಬರಿಯಾರೆ 100 ವರ್ಷ ಅಂಡಿಗೆ ಆಡೆಗೆ 10 ಬಟ್ಟಿ ಬಂದು ಇದು ಅಡ್ಡ ಅಂತ ಅಜ್ಜಿ ನುಂಜಿಲ್ಲ ಗಾಡಿ ಸತ್ತಾರೆ ಗದಾಯ್ತಾ ಉಂಟು ಆನೆ ಸಿಕ್ಕಿಜಿ ಆನೆ ತಿಕ್ಕಿಜಿ ಸ್ವಾಮಿ ಆನೆ ಬೋಂಡು ಅಬುಕ್ಕ ಆಯ್ತು ಬುಕ್ಕ ಕಾರಗಡ್ಡಿ ಬರ್ತನು ಸ್ವಾಮಿ ಓಹೋ ಕಾರಗಡ್ಡಿ ಕಪ್ಪುದ ಕಾರಗಡ್ಡಿ ನನ್ನ ಚಾ ಪರಿಯಾರನ ಅಪ್ಪು ಸ್ವಾಮಿ ಅವು ಕಾರಗಡ್ಡಿ ಕರಡಿ ಅವೇ ಅವು ಬರ್ತನು ಸ್ವಾಮಿ ಅಂತಿ ಇಂಕ್ಲಿಗೆ ಗುಳೆ ಮಾಡ್ಕೊಂಡು ಅಂದ ಅಕೇರಿಗೆ ಬರ್ತನತ್ತ ಸ್ವಾಮಿ ಟಿವಿ ಸಿನಿಮಾ ಟಿವಿ ಸಿನಿಮಾ ಬರ್ತನೆ ಟಿವಿ ಸಿಂಹ ಬರ್ತನೆ ಅವೇ ಸ್ವಾಮಿ ಕಾಡಿದ ರಾಜೆ ಅಂದ ಅವೇ ಬರ್ತನೆ ಅಂದ ಆತ ಬರ್ತದೆ ಅಂತ ಹೇಳಿರ್ತಾನೆ ಜೋಕ್ಲೂರ ಪದ್ರ ಜವನೇರು ಕೂಡ ಪೂರ ಗುಡ್ಡೆ ಬರ್ತದೆ ಬಯಸ್ತೇವೆ ಸ್ವಾಮಿ ಕೋಡಿ ಅಂತ ಎಪ್ಪಳ ಹೌದಾನೆ ಮಾಡ್ತೇನೆ ಅವು ಬಾಯಿ ಹಂಗ ತರ ತೂಯಿನೇನೆ ಸ್ವಾಮಿ ಎಂಕ್ಲು ಪೂರ ಬಯಸ್ತೇನೆ ಅಂದ ನನ್ನ ಜೀವಡು ಬದುಕಿದ ತಿನ್ನೋಡಿದ್ದು ಅಂದ ಆತ ಎತ್ತು ಸ್ವಾಮಿ ತಿರ್ತಿರ್ತಿರ್ತೆ ಮಿತ್ತಿರ್ತಲ ಉಂಟು ಸ್ವಾಮಿ ಮಿತ್ತಿರ್ತಲ ಉಂಟು ಸ್ವಾಮಿ ಬೆಳ್ತಕ್ಕಿ ಕುಚಿಲಕ್ಕಿ ಅವಲಕ್ಕಿ ಪಾವಲಕ್ಕಿ ಕಾಂಚನ ಮೀನಮನ ಡಾಮ್ ಡೂಮ್ ಪಕ್ಕಿ ಸ್ವಾಮಿ ಮಿತ್ತಿರ್ತಿ ಅಕ್ಕಿಲು ಮೊಳಸದ ಬಕ್ಕಿ ಬೆಳ್ತಕ್ಕಿ ಕಪ್ಪದ ಬಕ್ಕಿ ಓ ಗಂಡ ಸರ್ ಕುಚಿಲಕ್ಕಿ ಓಹೋ ಕಪ್ಪದ ಕುಚ್ಚಲಕ್ಕಿ ಅವುಕ್ಕ ಬುಕ್ಕ ಸುಮಾರು ಅಂದ అది కూడా బక్కి ఆ బక్కి పూరా బక్క ಹೌದಾದವಂತ ಅವು ಕೂಡ ಇಂಕ್ಲು ಮಂತ್ರ ನಚ್ಚಿನ ನೇಜಿನ ಪೂರಾ ತಿಂದ ಸ್ವಾಮಿ ಹಾಳುವಂತ ಅಂತೂ ಇಂತೂ ಎಂಕ್ಲಿಗೆ ಗತಿ ಚಂದಾನು ಸ್ವಾಮಿ
ಬೇಜಾರಾಪುಂಡು ಅಂದು ಸ್ವಾಮಿ ಏರ್ನ ನಿಕ್ಲು ಸೋಮಾರಿ ತಿಪ್ಪೆರವಲ್ಲಿ ಅವೇ ಸೋಮವಾರ ಪೆರವಲ್ಲಿ ಬೆಂದದ ತಿನ್ನೋಡು ಕೃಷಿ ಮಲ್ಪಡು ಕೃಷಿತೋ ನಾಗರ್ಪಿಕ್ಷಾಹ ಅವೇ ಏ ರಾಯಿನ ಏ ಕೃಷಿ ಮಲ್ತೇನೋ ಆಯಾಗು ಏ ಪಗ್ಲ ಬಡಪತ್ತು ಬರೆಯಲು ಸಾಧ್ಯ ಐತಿ ಇಂಚ ಪಂಡತೆ ಮಿತ್ತನ ನಿಗ್ಲಿಗೆ ಜಾಗ ಕೊರ್ನಾಯ ಯಾನ ಅಂದು ಬಾರಿ ಪ್ರಾಮಾಣಿಕವಾದ ನಿಗ್ಲಿ ಕೆಲಸ ಮಾಡ್ತಾರೆ ಅಂದು ಈ ಸ್ವಾಮಿ ಗುರ್ತುಗಾರಗ ನಿಗ್ಲೆಗ ಕೈಕ ದಿಕ್ನವು ಬಾಯಿ ಅಂತ ಅಂಡು ಅಂದು ಸ್ವಾಮಿ ಅನ್ಪಿನ ಬೇಜಾರ ನಿಕ್ಲೆಗ ಮುಲ್ಪದ ಆಳುಕೆ ಮಲ್ಪನಾಯ ಯಾನ ನಿಕ್ಲ ಕಷ್ಟದಾದಿಂದ ವಿಚಾರ ಕೊಡ ಯಾನ ಆಂಡ ದಾನ ಮಲ್ಪಲ್ಲಿ ಬನ್ಲೆ ರಾಜಕೀಯ ಒತ್ತಡ ನಿಕ್ಲ ಕಷ್ಟನು ತೀಯರ ಆಯಿಜಿ ಆಂಡ ನಿಕ್ಲು ದಾಲ ಪಿರವರಿಜರ್ ನಿಕ್ಲ ಅದೇ ಎನ್ನಡೆ ಬತ್ತರು ಇರೇನ ತೋಡುಂದೇ ಬತ್ತ ಸ್ವಾಮಿ ಬತ್ತರು ಬಂಡರು ಅಡಗಿ ಅನುಮನಿ ಬಾಂಧಗಳು ಎತ್ತು ಅವು ಎಲ್ಲ ಕಾಡು ಮುರುಗೋಲು ಉಪ್ಪು ಅವೇನು ಮಾತಾಡಂಗ್ಲ ಕೇರದು ನಿಕ್ಲೇನ ಒಳ್ಳೆ ದಾದ ಉಂಡು ಅವೇನು ಈ ಅನುರಕ್ಷಣೆ ಮಲ್ಪೆ ಆತು ಮಂಕ ಕೊಡ್ಲಿ ಸ್ವಾಮಿ ಅಪಗಂಡ ಬೋಂಟೆಗೆ ಹೋಗ್ನ ಅಂಚ ಬರ್ತು ನಿಕ್ಲು ಪೂರ ತಯಾರಾತು ಎಂಕ್ಲು ಪೂರ ತಯಾರಾತನ ಅದ ಬೋಂಟೆಗೆ ಅವು ಪೂರ ನಿಕ್ಲು ಒಟ್ಟೆ ಬರ್ತಾಗಲ್ಲ ಅವರು ಎಂಕ್ಲು ಒಟ್ಟಿಗೆ ಬರ್ತಾರಾಗಿ ಸರಿ ಅಪ್ಪ ಯಾರು ಬರ್ತಾರೆ ಬಾವೇ ರಾತ್ರಿ ಉಳ್ಳಾರ ತನ್ನ ನಿಕ್ಲು ಪೂರ ಊರಲ್ಲಿ ಹಿರಿಯಗಳು ಪೂರ ಉಳ್ಳರು ಹಿರಿಯಾಕ್ಲು ಊರಲ್ಲಿ ಅಪಗಂಡ ದಾದ ಪೂರ ಉಂಟು ನಿಕಂಡ ನೆಡದಾಯ್ತು ಎಡ ಕಡ್ಪತ್ತಿಂಡಿದೆ ಕಡ್ಪತ್ತಿ ಉಂಡು ಅಂದು ಅಬಕ್ಕ ಬೀಸತ್ತಿ ಉಂಟು ಬೀಸತ್ತಿ ಕೈ ಕುಕ್ಕು ಮುರಿಯವನೆ ಹತ್ತು ಸ್ವಾಮಿ ಎಲ್ಲೆಲ್ಲ ಮುರ್ಕೊಳ್ಳೋದು ಎಲ್ಲಿ ಮುರ್ಗೇನು ಪೂರ ಬೇಕಾದ ಉಂಡು ನಮ್ಮಟ ಇದಕ್ಕ ಹೊಸತ್ತು ಒಂಜಿಂಡು ಸ್ವಾಮಿ ಅವು ಅವೇ ಮಾಡ್ತಿದ್ದೀನಿ ಜಾತಿ ಓಹೋ ಅವು ಕೋವಿ ಕೋವಿ ಬಂದೂಕು ಅವೇ ಅವುಂಡು ನಿನ್ನಡ ಅವುಂಡು ಸ್ವಾಮಿ ಬೋಡ ಪೊಳಿಂಚಿನ ನಾಯಿಲುಳ್ಳನೆಯ ಆಯ್ಲೆಗೆ ಆಯ್ತಾ ಸ್ವಾಮಿ ಬೋಟೆಗೆ ನಾಯಿಲು ಮಾಡುತ್ತೆಯ ಆಯ್ಲು ಅವನುಂಟು ಸ್ವಾಮಿ ಅವಲ್ಲ ತಾತ ನಾಟಿ ಅತ್ತು ತೂಯಿನೆ ಭಕ್ತನ ಒಟ್ಟಿಗೆ ಬರೋ ಉಂಡ ನಾಯಿಲುಳ್ಳ ಬಲ ಅವು ಕಟ್ಟವಾರ್ತ ಸ್ವಾಮಿ ಪೂರ ನಾಯಿಲು ಬೋಡುಂದೇ ಇಜ್ಜಿ ಹೌದಾನೆಯ ನಮ್ಮಟ ಹಿಂಗೆ ಎತ್ತರ ಏತ್ರ ಯಾರು ಎಟ್ಟೆ ಮೂಸುಬೆ ಕೆಟ್ಟ ಮುಸುಬೆ ಸ್ವಾಮಿ ಅಂದ ಉಂಟು ಜಾತಿ ಸ್ವಲ್ಪ ಪೂರ ಮುಸಂತೆ ಅಪಗಡ ನಾನದ ಇಕಡೆ ಮಲ್ಪುನ ಬೋಟ್ ಬೋಡಪ್ಪನ ಹತ್ತಿರ ಪೂರ ಫತಂಗ್ಲೆ ಬೋಟ್ ಸ್ವಾಮಿ
ಬರ್ಲದ ಬಂಟೆ ಸ್ವಾಮಿ ಅತ ಎಂಕ್ಲೆಗೆ ಬಚ್ಚಿದೆ ಬೋಡಿ ಹೈ ನಿಕ್ಲೆಗೆ ಈತ ಬಚ್ಚಿಂದ ನಂದ ಎಂತ ಬಚ್ಚುಡಿಯ ಸ್ವಾಮಿ ಅತಿಯ ಇತ್ತನ್ನ ಇಟ್ಟ ಈ ರೀತಿದ ಬಂಟೆ ಆಯ್ನ ಹೊತ್ತು ನೀರೇ ಅವೇದ ಮೃಗಗಳು ಸಾಧಿಟಿ ಕೂಡರೆ ಅಂತಲ್ಲ ಅದು ಸ್ವಾಮಿ ನಿನ್ನ ಎಂಕ್ಲೆಗೆ ಈ ಒಂಜಿ ವರ್ಷ ಯಾವಾಗ ಯಾರಂದ ಯಾವ ಸ್ವಾಮಿ ಉಳುಂಗದನದೇ ತಿರೋಡಿ ಹಾಯ್ ಈ ಎನ್ನಟ್ಟಿಗೆ ಇತ್ತು ನಾವು ಮಾತ್ರ ಹತ್ತು ಅವು ಅಥವಾ ಪ್ರಾಣಿಯನ್ನು ಹಾಕುದಿಗೆ ಕೆನ್ನೆನೆ ಸ್ವಾಮಿ ಓವೇನ ಇರ್ತೀನಿ ಪೂರ ಈ ಕೆರಿಯನ ಓವೇನ ಪೂರ ಕೆರಿಯ ಮೊನ್ನೆ ನಾಳೆ ಮಲ್ಲ ಇದ್ರು ಸ್ವಾಮಿ ಮಲ್ಲ ಬೀರದು ಅದೇಗೆ ಪಾಡ್ಲೆ ಟಬೋ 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 ನಾನಂದು ಮಂಡ್ಯ ಧರಿತೀನಿ ಓಯ್ ಪದರಾಡು ಪೆರ್ಗುಡೆ ಸಿಕ್ಕರು ಸ್ವಾಮಿ ಈತ ನನ್ನ ಹಾಕಿನ ಪೆರುಗುಡಿನ ಮಾತ್ರನಯ ಅತಿಯ ಓಲುಗುಲ ಮಲ್ಲ ಒಂಜಿ ಅಂದು ಮಲ್ಲ ಸಲ್ಲ ಸಿಂಹ ಮೂರ್ತುಂಡು ಅಂದು ಸ್ವಾಮಿ ಆತ ಬೇರೆ ಗೆರ್ನಾಯನು ಬುಕಾರಿಗೆ ಎಂಕ್ಲತ್ತು ಸ್ವಾಮಿ ಹಾಕಿದ್ರೆ ಎಂಕ್ಲದಳು ಈ ಅತ್ತ ಎಂಕ್ಲತ್ತು ಅವಡ ಬಗ ಆತ ಮಲ್ಲ ಒಂಜಿ ಕ್ರೂರ ಪ್ರಾಣಿನಿ ಕೂರೆ ಏರಾಯ ಕೆರಿ ಅಂದು ಸ್ವಾಮಿ ಆಗಿ ನಾಮ ಗೊರೆರು ಸರ್ದಿ ನಾಮ ಕೊರ್ಪರಿಗೆ ಈ ನಾಮಯ ಅವೇ ಅವೇ ಈ ಅತ್ತ ಬಗ ಏನತ್ತು ಸ್ವಾಮಿ ಅದು ಈ ನಾಮ ಕೊರ್ಪಾರ ಇದೆ ಅಂದಂದು ಮಲ್ಲಾಡ್ರ ಅವು ಏನಾಗ ಹಾಕಿದ್ರೆ ಕಡೆ ಅವು ಏನೇ ಹಾಕಿದ್ರೆ ಏನೇ ಹಾಕಿದ್ರೆ ಈ ಅತ್ತ ಮಗ ಈ ಬುಕ್ಕೊಂಜ ಅವು ಏನ್ ಹಾಕಿದ್ರೆ ಓಹೋ ಹಾಯ್ ಅವೇನು ಹಾಕ್ನಯ್ಯ ಅಂದು ಸ್ವಾಮಿ ಆ ಸಿಂಹನ ಗರ್ನಯ್ಯ ಅವು ಏನು ಸ್ವಾಮಿ ಏರಿಯಲ್ಲಿ ಮೇಲೆ ಕಟ್ಟು ಮಾಡ್ಲೆ ಸಿಂಹ ಬಂಡದಾನೆ ಸಿಂಹ ಬಂಡದಾನೆ ಸಿಂಹ ಬಂಡ ಈ ನಾಡುದ ರಾಜಿ ಅಂದು ವಿಶೇಷವಾದಂತಿನ ಪ್ರಾಣಿ ಅವನ ಕೆರ್ನಂದಾಂಡ ತುಂಬುತ್ತೈದು ನಟ್ಟುದಾಂಡ ಈ ಚಿತ್ರರೂಪನ ಕೆರ್ನಾಯಕ ಸರಿಯಾದ ಶಿಕ್ಷೆ ಉಂಟು ಕೆರ್ನಾಯಿಗೆ ಶಿಕ್ಷಣ ಅನ್ನೊಂದು ಏನಂತ ಸ್ವಾಮಿ ಭಾರಿ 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 ಅದೇ ಅಲ್ಲಿ ಕೇಳಿ ಎಂಟರ ಜನ ಒಟ್ಟಿಗೆ ಹಾಗಾಡಿ ಚಾಯ ಬರೋದಿತ್ತ ವಿನೋದ ಮಾತ್ರ ಬಂಡೆ ಭಾರಿ ಬರ್ಲ ಅಂದು ಅಂದು ಸ್ವಾಮಿ ನಾನ ತುಲ ನಮ್ಮ ಮಹಿ ಹೆಂಗ್ ಭಾರಿ ಭಾರಿ ಬಚ್ಚಲ ಮತ್ತೊಂದು ನೀರು ಬರಡೊಂದು ನೀರು ಬೋಡು ಸ್ವಾಮಿ ಬೋಡು ಸ್ವಾಮಿ ನಾದ ಮಾಡ್ಕೊಣ ಯಾ ಒವ್ವಾನ ಈ ಪಾಡು ಒವ್ವಾನೆಲ್ಲ ಗುಡಿಚಲು ಇವನುಂಡ ಅಂಚನೆ ತೂಂದು ಈ ಕಾಡಡಿ ಅವ್ಯಾತ ಹೊತ್ತು ನಮ್ಮ ತಿರುಗಿಯನ್ನ ಅಲ್ಲ ಕಾಲೇಜಿ ಸ್ವಾಮಿ ರಮ್ಯಕಾವನ ಬಣಪಿನವನ ಕೈಡೆ ಬತ್ತನವ ಅಂದು ರಮ್ಯ ಕಣವನಕ್ಕೆ ಹೇ, ರಮ್ಯಕಾವನ ಅವೇ ಆತ ಸ್ವಲ್ಪವರಿ ತಪಸ್ವಿ ಇತ್ತರು ಈ ಅಲ್ಲದ ಉಲ್ಲೇರ ಆರಿತ್ತರು ಸುಪ್ರತ ಪಂಪಿನಂಚಿನ ಆರು ನಮ್ಗೆ ಆತಿಥ್ಯ ಕೊರಿಯರು ಅಂದು ಸ್ವಾಮಿ ರಾಜ ಪಂಪಿನಂಚಿನ ವಿಶೇಷವಾದ ಗೌರವವನ್ನು ಕೊರತು ಅಂದು ನಮಕ್ ಬಂದ ಬೇಡ ಬೋಡಾಪಿನಂಚಿನ ಆತಿಥ್ಯನು ಮಲ್ತರು ಪೂರಾ ಕೊರಿಯರು ಭಾರಿ ಸಂತೋಷ ಭಾರಿ ಸಂತೋಷ ಕಡೆ ಕಾಣಗ ನಮ್ಮ ಅರಮನೆಗೆ ಹೋಗಿ ವಿಧಾನಗ ಆದ್ರೆ ನಮ್ಮ ಒಂದು ವಿಜ್ಞಾಪನೆ ಮಾಡ್ಕೊಂಡೇವೆ ಒಂಜಿ ಎಲ್ಲಿಯ ಬಾಲೆ ಇತ್ತಲ್ಲ ಅಂದು ಬಾಲೆ ಬಿಡ್ತದೆ ಆ ಮುನಿಕಿನ ಕೈಟ್ ಒಂಜಿ ಎಲ್ಲಿಯ ಪೊಣ್ಣು ಬಾಲೆ ಪುರು ಬಾಲೆ ನಡಪೇರ ಅಪ್ಪಜಿ ಪುರು ಬಾಲೆ ಅಂಡೋಗ ನಡಬೇಡ ಬಂದಯ ಅತಿ ಯಾನು ಕೇಳಿದ ಪುದರದ ಹಾಕೋ ದೀತರಮ್ಮ ಅಂದ್ರೆ ಹೂವೆ ಹೂವೆ ಅಂದ್ರೆ ಬಾಲೆ ಅಲ್ಲಿ ಆತಯ ಪುದರು ದೀನ ಹೊತ್ತು ಬೈಜಿ ಆ ಹೊತ್ತು ಬೈಜಿ ವಿಶೇಷವಾದ ಒಂಜಿ ಘಟನೆ ಬಂಡೇರು ಅಂದು ಘಟನೆ ಅಂದು ಗಾಡಟಿಪ್ಪುನಂಚಿನ ಕೊರ್ತಡು ಒಂಜಿ ಬಾಲೆ ಮುಲ್ಪು ನಾವು ಕೇಂಡು ಅಂದು ಸ್ವಾಮಿ ಆ ಬಾಲೆಂದು ತುಣ್ಣಾಗ ಎಲ್ಲಿಯ ಪೊಣ್ಣು ಬಾಲೆಗೆ ಅಂದು ಸ್ವಾಮಿ ಕೊಂದದು ತಾಂಕೇರು ಎಂಕ್ ಬಂಡುತ್ತಾ ಕೇಂಡುತ್ತಾ ಜೋಕ್ಲಿಚ್ಚಿ ಪಂಪಿನ ವಿಚಾರ ಕೇಂಡುತ್ತಾರನ್ನ ಮನಸ್ಸಿಗೆ ಬೇಜಾರಾತಿ பொண்ணு வாலேன்னு நம்ம கைக்கு கொரியரு பொருளுடைய தாங்குலேன்னு பண்டேரு ಅರ್ನ ಆಶೀರ್ವಾದಲ ಪತ್ತಂತ ಬಾಲೆಲ್ಲ ಕೈಟ್ ಪತ್ತಂತ ನಾನು ನಮ್ಮ ಗಾಯ ಕಾಟ ಮಾಡ್ಕೊಣ ಈ ಪೊಣ್ಣು ಬಾಲೆನ ಪತ್ತಂತ ಅರಮನೆಗೆ ಹೋಗಿ ಸ್ವಾಮಿ
ಅಯ್ಯ ಇಂಚ ತೆರಿನಗಲು ಪಂಡೇರು ಅವ್ವೇತ ಕಾಲಡು ಜೋಕ್ಲಿಚ್ಚಿ ಪಂಪಿನಂಚಿನ ಉಡಲದ ಬೇನೆ ಎನ್ನಡಿತ್ತು ನಾವು ಕ್ಷಣ ಮಾತ್ರಡು ಅವು ಮಾಯ ಕಾತುಕೊಂಡು ಕೋಟೆ ಗುಬ್ಬೇರಂದ ಕಾಡುಗು ಪೋಯಿನ ಯಾನು ಒಂಜಿ ಪೊಣ್ಣು ಬಾಲೆನ ಆ ಮುನಿಶ್ರೇಷ್ಠರನ್ನ ಕೈக்கு ಕೊರಿಯರು ಆ ಪೊಣ್ಣು ಬಾಲೆಗು ನಾಗೇಣಿ ಪಂಪಿನಂಚಿನ ಪುದಲ್ಲಾದಿಯೇ ಕೊರ್ಲ ಗಂಟದ ಬಾಲೆ ಎನ್ನ ಉಡಲದಿಂಜೈನಂಚಿನ ಪೊಣ್ಣು ಬಾಲೆ ಈತ ದಿನಟ್ಟು ಎನ್ನ ಮಟ್ಟಿಲಿಟ್ಟು ತೆಯ್ತಂತೋ ನಲಿತೋ ಅಂತುಲ್ಲಲು ಪನ್ಪುನಾಡಿಗೆ ನಿನ್ನ ಸಂತೋಷ ಆತುಲ್ಲೆ ಪೊಣ್ಣು ಪೋತು ಅಲ್ಲ ಅಂತುಲ್ಲಲು ಓಡು ಓಡೋಪನಂಚಿನ ವಿದ್ಯೆ ಬುದ್ಧಿ ಆಲೆಗಳು ಕಲ್ಪನಂಚಿನ ವ್ಯವಸ್ಥೆ ಮಾಡ್ತದೆ ಬಾಲೆ ಮಲ್ಲಾವಡು ತುಂಬು ದಾದಾಪುರ ಬಂತು